ಹಾಯ್ ಗೈಸ್ ಎಂಕಲ್ ಮುಜಾಂಟಿ ದೆಪ್ಪರ ಬತ್ತ ಮುಜಾಂಟಿ ದೆಪ್ಪರ ಮುಜಾಂಟಿ ದೆಪ್ಪ ಬಿಟ್ಟೆ ನನ್ನ ತುಲೆ ಮುಜಾಂಟಿ ದೆಪ್ಪು ನಂಚಿತ್ತ ಪ್ಲೇಸ್ ತುಲೆ ನಿಕಲು ಲಂಬು ಸುಂತುದೆ ಅಲ್ಲೇ ಉಲ್ಲು ಮುಜಾಂಟಿ ದೆಪ್ಪರ ಉಂಡು ನಾ ಕೋಡೆ ತೊಡ್ಡೆ ದೆತ್ತ ಇನ್ನು ಮುಜಾಂಟಿ ದೆಪ್ಪುಗ ಅಂದು ಬೇ ಕುಕ್ಕುಡು ರಾಮೆ ಐಟಮ್ಸ್ ತುಲೆ ಏತುಂಡು ಒಂಜಿ ಮುಜಾಂಟಿ ದೆಪ್ಪರ ಮಲ್ಲವು ತೆಲತಮರಟ್ಟುಂಡು ಅಂಚ ಉಮ್ಮಿಲ್ಲ ಹಾಕಂದ ಲೆಂಚ್ ಕಂತೀರಿ ಜವಾನರು ಆಯ್ತು ಒಂದು ದೆಪ್ಪುಗ ಅಂದು ಅಂಚ ಈಗ ನಂಗೆ ಅಂಚಿಂಚಿ ಸರ್ಕಾರ ಕೊಡ್ಪುಂಡು ಅದನ್ನು ಗೊತ್ತಿದ್ದಿ ಮುಜಂಟಿಯಿಂದ ಮೂರು ಉಂಡು ದೇ ಪರಬ್ಬೆ ಪರಬ್ಬೆ ಜವಾನೆ ಮಾಡ ಪರಬ್ಬೆ ಹಣ ಇಂಕ ಪೆಟ್ರೋಲ್ ಪರಬ್ಬೆ ಅಂತೆಲ್ಲ ಸರಿ ಮಾಡ್ರೆ ಡಿಫ್ರೆಂಟ್ ಅನ್ನಲ್ಲ ಅಂತಂದ್ರೆ ನಾನು ಡೇಟಿಂಗ್ ಇಂಗ್ಲೀಷ್ ಬರೀ ಅಯ್ಯೋ ಫಾನಿಸ್ಟಿಂಗ ಈ ಮಲ್ಲ ಮಂಗ ಉಮ್ಮಿಲ್ಲ ಹಾಕಂಡು ತುಲೆ ಮಕ್ಕಳು ಒಂಜೊಂಜಿ ಪ್ಲೇಸ್ ಆಯ ಅಡೆ ಓದ್ತಿ ಜಾನು ಅಲ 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 ಈ ಜನ ಒಂಜಿ ಬಾರಿ ಬಂಗವಾರ ಒಂದುಂಡು ಹೂ ಪೊತ್ತಾಗ ಅಂದು ಇದಂಗ ಮ್ಯಾಚ್ ಬಾಕ್ಸ್ ಇರಲಿ ಮೋಹನ ಪೂರ ಗುಂದನ ಅಜನತ ಅಡ್ಡಣ್ಣು ತುಲೆ ಆ ನಮ್ಮನಿ ಪುಗಿ ಆಡಂದಿಲ್ಲ ತುಲೆ ಅದಾಂಡಿ ಪರಿಸ್ಥಿತಿ ಅಂಚ ಆತು ನನ್ನ ಅದಲ್ಲೊಂದು ದೊಡ್ಡ ಕಡೆ ಉಪದ್ರ ಕೊರೊಂದು ಅಲ್ಲೇ ಬರೊಂದುಂಡು ಉತ್ತರ ಬಿಡೊಂದಿಜ್ಜಿ ಉಂತರ ಅಲ್ಲೇ ಯಾರನ್ನ ಸುತ್ತ ಅವಲೊಂಜಿ ಜನ ತುಲೆ ಏನ ಬೆಂದ್ರ ಸುಬ್ಬಣ್ಣ ఇప్పుడు ఫస్ట్ టైం ముజంటి గీత పోడినే అని तुले गायस मोले तिनोंद गुलदेर रड जनाला और अल्पलेर और मुल्पा इंची तुले गायस तेती तुले गाइस बत्तर गाइस आंडिगे गाइस ಕಾಸ್ಟ್ಯೂಮ್ ಚೇಂಜ್ ಮಾಡ್ತಂದ್ರೆ ತೆಪ್ಪರಿಗೆ ಅಂತೀರಿ ಪಿರೋಳಿಲ್ಲ ನಮ್ಮ ಸಚಿನನ್ನೇ ಮಾರೆ ಏರಂದಿನಿ ಬಲೆ ಗಾಯ್ಸ್ ಎಂಚ ಅಂತೂದು ಬರ್ಕ ಬಲೆ ಗಾಯ್ಸ್ ಒಂದು ತೆತ್ತಿ ಗಾಯ್ಸ್ ಒಂದು ಕೊನು ಅವೇನು ಕೊನು ಮುಂದೆ ಜಾನಪ್ಪ ಕೊನು ಕೊನು ಅವೇನು ಕೊನು ಅಲೆ ಗಾಯ್ಸ್ गाइस नानला पूरा रात ಒಂದಿಲ್ಲ ತಿತ್ತಿ ಮಸ್ತಿಲ್ಲ ಜೊತ್ತೊಂದಿಲ್ಲ ಅದೇ ಏತು ಪೂರ ಸರ್ಕಸ್ ಮಲ್ದ ಲೆಂಚಿದಿ ಇದು ತೂಪಾರ್ದು ತಿತ್ತು ತೂಪಾರ್ದು ಮಿಚ್ಚಿ ಪಾರ್ದು ಮಿಚ್ಚಿಲೆ ಎಂಚನ ಡಿಸ್ಕಸ್ ಆನ್ ಎಂಚ ದೆತ್ತೇರಿ ಏನ ಮಲ್ತೇರ್ ಬಂದು ಪೈಪೋನ್ ಗೈಸ್ ಅವಳು ಲೈಟ್ ಉಂಡು ಗೈಸ್ ಕನಲೆ ಗೈಸ್ ಆಂಟಿ ವನ್ಸ್ ಗೈಸ್ ಇದನ್ನ ನಾನು ತೆಕ್ಕೊಡ ಗೊತ್ತಿ ಗೈಸ್ ಯಾವುದೇ
ಗೈಸ್ ತುಲೆ ಫೈನಲಿ ಈತೆ ನೆಯ್ಯಿ ಆಯ್ನ ಮುಜಂಟಿದ ಬ್ಲ್ಯಾಕ್ ಉಂಡು ಪರಾತ ನೆಯ್ಯಿ ಅಂಚಾದ ಇಂಚ ಉಂಡು ಚಾ ಕನ್ನ ಚಾದಿಂಜ ಬೇಕಾದ್ರು ಹಾಯ್ ಹಳೆಗೂ ಖುಷಿ ನೆಯ್ದೆತ್ತನ ತಂದು ಈತೆ ತಿಕ್ಕಿನ ಭಾರಿ ಬಂಗೋಳು ದೆತ್ತೆ ಅಂಕಲ್ ಫೈನಲಿ